ಗೊತ್ತಿಲ್ಲಕನೆ ಹಾಪುನು. ಗುಡ್ ಮಾರ್ನಿಂಗ್. ಚಾ ಪೂರ ಪರ್ದ ಇವ ಕಾಯಿಶುಗು ಟಿಫಿನ್ಗೆ ದಾದ ಮಲ್ಪಡು ಒಂದು ಐಡಿಯಾ ಜನ ಆಯನೆ ಪಂಡೆ ಗೀ ರೈಸ್ ಮಲ್ತ್ಕೊರ್ಲೆ. ಸೊ ಗೀ ರೈಸ್ ಮಲ್ತೆ ಬಾಸುಮತಿ ರೈಸ್ಡ್ ಮಲ್ತೀನಿ. ಗೀ ರೈಸ್ ಅಂತ ಈರುಳ್ಳಿ ಫ್ರೈ ಆಯ್ನಡ್ದು ಹತ್ರ ಕಲ್ಲರ್ ಅಂತ ಇಂಚ ಬೈದಂಡು ಅರ್ದು ಬೊಕ್ಕ ಅರ್ದುಂಬು ತೆತ್ತಿ ಬೇಯ್ಪದಿತ್ತೆ. ಅವು ತೆತ್ತಿ ಸರಿ ಬೇಯ್ತಿಜ್ಜಾಂಡ್ ಐಕ್ ಕುಡೋರ ಬೇಯ್ಯರೆ ದಿಯೆ ಅಂಚ ಬೊಕ್ಕ ಆಯ್ಕೆ ತಿನ್ರೆ ಆಯ್ಜಿ ಐಕ್ ಅವೇನು ಟಿಫಿನ್ಗೆ ಪಾಡ್ಲೆ ಅಂತ ಪಂಡೆ ಅಂಚ ಅವೇನು ಟಿಫಿನ್ಗೆ ಪಾರ್ದು ಕೊರ್ಕ ಅಂದ್ ಬೆಯ್ಯರೆ ಮೂಜಿ ತೆತ್ತಿ ಬೆಯ್ಯರದು ಇದಿತ್ತೆ. ಮಸ್ಸಾರಡ್ ಕಾಂಡದ ಪೊರ್ತು ಐತ ಟೈಮ್ಲ ತೂಯಿಜ್ಜಿ ಬೇಯ್ತಿನ ಬೇಯ್ತುಪ್ಪು ಬಂದು ಗ್ಯಾಸ್ ಆಫ್ ಮಲ್ತೆ ತೂನಾಗ ಉಲಾಯ್ಡ್ ಪಜ್ಜಿ ಇತ್ತಂಡು ಅಂಚ ಬೊಕ್ಕ ಅವೇನು ನಮ್ಮ ಜೋಕ್ಲೆಗ್ ಪಾಲ್ ಮಲ್ತದು ತಿನ್ರೆ ಪಾಡಿ ಅವಂತ ಮಂಜಾಲ್ದು ಒಂಚೂರು ಪಜ್ಜಿ ಬಜ್ಜಿಲಕ ಎತ್ತಂಡು ಅರ್ದೊಕ್ಕ ಕುಡ ನೀರು ಮೈತದು ಕುಡ ಬೆಯ್ಯರೆ ದೀನಿ ಏಪಲ ಕೊನೊಪ್ಪುನ ಈ ಟಿಫಿನ್ ಹತ್ತು ರಡ್ ಟಿಫಿನ್ ಅನ್ಕಲೆ ಫಸ್ಟ್ ಕನನಗನೆ ತೋಜದಿತ್ತೆ ಐಟ್ ಇಂದು ಇನಿ ಒಂಜೆ ಟಿಫಿನ್ ಒಂದು ಪಂದ್ ಪಂಡೆ ಇಂದು ಲಾಸ್ಟ್ ಇಯರ್ದ ಟಿಫಿನ್ ಕಾಲು ಇಂಚೆನೆ ತೆತ್ತಿ ತಿಂದ್ರೆ ಎಡ್ಡೆ ಬಂದ ಮೇ ಕಟ್ಟು ಮಂತದ ಪೆಪ್ಪರ್ಲ ಸಾಲ್ಟ್ಲ ಪಾರ್ದು ಕುಡೊಂಜಿ ಟಿಫಿನ್ ಪಾರ್ದು ಕೊರ್ಪ ಬನ್ನ ಬೊಡ್ಚಿ ಐಟೆ ನಡುಟೆ ಪಾಡ್ಲೆ ಅಂದು ಪಂಡೆ ಬೊಕದಾದ ಮಲ್ಪನ ಐತ ಮೇಲಿಗೆ ಒಂಚೂರು ಪೆಪ್ಪರ್ ಬಿರ್ಕದು ಕೊರ್ಕ ಬಂದು ಎಂಗದಾದನ ಅಪ್ಪಾಜಿ ಅಂಚೆ ತಿನ್ಪುನದಾದ ಎಂಕ್ ಎಡ್ಡೆ ಅಪ್ಪಾಜಿ ಅಂಚೆ ಎಡ್ಡೆ ಅವನ್ನೊಂದು ಇನ್ನೊಂದಿತ್ತೆ ಐತ ಮೇಲಿಗೆ ಒಂಚೂರು ಪೆಪ್ಪರ್ನ ಸ್ಪ್ರಿಂಕಲ್ ಮಲ್ತು ಕೊರ್ಲೆ ನಂಡೆ. ಸೊ ಆಯ್ತ ಮೇಲಿಗೆ ಒಂಚೂರು ಪಾರ್ದು ಅಂಚೆನೆ ನಡೂಟು ತೆತ್ತಿದೀದು ಕೊರೊಂದುಲ್ಲೆ ಎಂಚ ಹಾಕೊಂಡು ಗೊತ್ತುಜ್ಜಿ ರಿಸಲ್ಟ್ ಎಂಚಾಂಡ್ ಅಂದು ನನ್ನ ಬೈ ಆಗಕ್ಕೆ ಎಂದ ಅವಡು ಎನ್ನ ಮಗೆ ಸೆಕೆತ ಮುದ್ದೆ ಅಂಚ ಫ್ಯಾನ್ ಗುಂತುದೆ ಪಿದಾರ್ದಲ ಬಸ್ ಬರ್ರಾನಾಗ ಪೋಪುನೊಂದು ಲಾಸ್ಟ್ ದಿಂತ ಸ್ಕೂಲಿನಿ ಬೈಯಾನಾಗ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಯಾನ್ ಬೈಯಾನಾಗ ಇಲ್ಲಡ್ ಬನ್ನಾಗ ಒಂತೆ ಪರ್ಚೇಸ್ ಮಂತೊಂದು ಬೈದೆ ದಯಪಂಡ ಎಲ್ಲೆಡ್ದಕ್ಕ ರಜೆ ಆಯ್ತ ಸ್ಕೂಲಿಗೆ ರಜೆ ಎಲ್ಲ ಇರ್ದಕ್ಕ ಆಯ್ತು ನನ್ನ ಪಗೆಲ್ಡು ಉಪ್ಪುನಾಗ ತಿಂಡಿ ಓಡಾಕೊಂಡು ಅಂಚನೆ ಅಂಚನೆ ಜ್ಯೂಸಿದು ಫ್ರೂಟ್ಸ್ ಹಣ್ಣು ಜಾಸ್ತಿ ಗಂಜಿ ಫ್ರೂಟ್ಸಿಂದ ಈತೆ ಚಿಕ್ಕು ಬೊಕ್ಕ ಆ್ಯಪಲ್ ಒಂದು ಭಾರಿ ಸ್ವೀಟ್ ಆ್ಯಪಲ್ಗೆ ಇಲ್ಲಿಯೇ ಉಂಡು ಕೆಜಿಗೆ 200 ರೂಪಾಯಿ ಇಲ್ಲಿಯೇ ಬಜ್ಜಿ ಚಿಲ್ಲರೆ ಜನಕ್ಕೆ ಎಲ್ಲ 5-10 ರೂಪಾಯಿ ವರೆಗೆ ನೆಲ್ಲಿಗೊರಿಯರು ತಿಂಡಿ ಮಾಲ್ಪುರಿ ಫ್ರೆಶ್ ತಾರದೆಣ್ಣೆ ಫ್ರೈ ಮಾಡ್ತೀನಿ ಚಿಪ್ಸ್ ನಾನು ಗೊತ್ತಿದ್ದೆ ಆಯ್ತಾ ಕುದರ್ ಗೊತ್ತಿದ್ದೇವೆ ಲಾಸ್ಟ್ ಮುರಣ್ಣರ ಕಂತಿತ್ತು ಎಡ್ಡೆ ಇತ್ತು ನಂಜಿ ನೀ ಕೂಡ ಅವೇನೆ ಕಂತೀನಿ ತುಕುಡಿ ಎಳ್ಳುಂಡೆ ಸೇಮೆದ ಉಂಡೆ ಫ್ರೂಟ್ಸ್ ಕಾಣಲ ಕಮ್ಮಿ ಫ್ರೂಟ್ಸ್ ಆಡಲ್ಲ ಕಮ್ಮಿ ಅಂದುತ್ತಲ್ಲ ನಿಂದು ನಿಜವಾದ ಎಡ್ಡೆ ಆಗ್ತದೆ ಇನ್ನು ನಿಜವಾದ ಜಾಸ್ತಿ ತಿಂದೇವಲ್ಲಿ ನೆನೆ ಜಾಸ್ತಿ ಕಂಡೆ ಆಯ್ತು ಅದಾಂಡ್ಲ ಅಗ್ಗಿಯೋಡು ಒಂದಿತ್ತನ ಬಜೆಟ್ ಕುಲ್ಲ ಒಂದು ಅದಾಂಡ್ಲ ತಿನ್ಕ ಅಂತ ಹಾಕೊಂಡಕ್ಕ ಅಗ್ಗಿ ಒಂದು ಕುಲ್ಲುಗಾಂದು ಎನ್ನ ಫೇವ್ರೇಟ್ ಪಂಡ ಒಂಜಿಂದು ಮಾಲ್ಪುರಿ ಒಂಜಿಂದು ಇದು ಎರಡು ಫೇವ್ರೇಟ್ ಒಂದು ಲೈಟ್ ಇದು ಫೇವ್ರೇಟ್ ಸೇಮೆದು ಉಂಡೆಲ್ಲ ಎಳ್ಳುಂಡೆಲ್ಲ ಚಿಕ್ಕು ಏಪಲು ಅಂತ ಗಟ್ಟಿ ಇತ್ತಿನೇಕ ನೋಡಿ ಅನ್ನನ ಇನಿಕ್ಕಿನಿಕ್ಕು ಬೋಡತ್ತ ಅಯ್ಯೋ ಕೆಲವೊಂದು ಒಯ್ತಾನ ನೀರು ತಾಗದ ಒಯ್ತಾನ
ನೆತ್ತವಲ್ಲ ಅನ್ನಾಯ್ ಒಂದು ಗೊತ್ತಾಪುಜಿ ಒಂಜಿ ಎಡ್ಡೆ ಬಂದದ ಒಂಜಿ ಪುಡಾದಿನಗನೆ ಇದೆ ಅವಳಂತೂ ಗಟ್ಟಿಲುಂಡು ಇನಿಕಿನಿ ಕಾವಲ್ಲ ಐಡ್ದು ಒಕ್ಕ ಭಜನೆ ಪುರ ಆದಿನ ಶುಕ್ರವಾರ ಭಜನೆ ಪುರ ಆದ್ ಬಯ್ಯ ಪುರಲ್ಗೆ ಬೈದ ನವರಾತ್ರಿದ ಮಾರನೇ ಮಿಸುರ ಆಂಡತ ಅಂಚ ದೇವಸ್ಥಾನ ಫುಲ್ ಜಿಗ್ಗ ಜಿಗ್ಗ ಒಂದುಂಡು ಯಾನ್ ತಿರ್ತ್ ಅಲ್ಪ ಎದುರು ಪೋಯಿನ ಅಲ್ಲ ಬತ್ತದ ಮುಲು ಪಿರಾವುಡು ಒಂತ ಎತ್ತರ ಉಂಡು ಸ್ಟೆಪ್ದೆಲ್ಲ ಕಲ್ಪ ಉಂಟಿದೆ ಆಯ್ಪಂಡು ಅಲ್ಪ ಅದು ಸರೀ ತೋಜುನ ಆರತಿ ಆಪಿನ ಒಂಜ ನಮ್ಮ ಉಲಾಯಿ ಪೋದೆ ದೂರ ಉಂತೋಡು ಇಜ್ಜ ನಮ್ಮ ಇಂಚ ದೂರಡ್ ತೋಡು ಶೋಕುಡು ಒಂಜಿ ಆರತಿ ತುಯ್ಯರ ತಿಕ್ಕುಂಡು ಅಂಚನೆ ಮೂಲು ಪಿದಾಯ್ಡ್ ವೇದಿಕೆ ಪುರ ಉಂಡು ಎನ್ನೊಂಜಿ 2-3 ವೀವರ್ಸ್ ತಿಕ್ಕಿರು ಒಂಜಿ ಕಣ್ಣು ಆಪ್ರೇಷನ್ ಆದಿತ್ತಂಡರ್ನ ಪುರಾಲಿಡ್ದು ಬನ್ನಾಗ ಸೋಡ ಬತ್ತೊಂದು ಬತ್ತಿತ್ತು ಸೋಡ ಬೋಡು ಪಂಡ ಸಾಲಿ ಅಂಡ ಅಂಚ ಸೋಡ ಬತ್ತೊಂದು ಬೈದ ಮೂಲು ಲಿಂಬೆ ಪುಳಿತ ಜ್ಯೂಸ್ ತೆತ್ತಿದಿತ್ತೆ ಒನ ಸಾಯಿಬಕ್ಕ ಸರ್ಬತ್ ಮಲ್ಪ ಅಂಡೇರು ಅಂಚ ಒನ ಸಾಯಿಬಕ್ಕ ಮೂಲೊಂಜಿ ಸೋಡ ಸರ್ಬತ್ ಮಲ್ಪುಗ ಪಂದು ಗೋಬಿ ಕಂತಿತ್ತ ಒನಸ್ ಮಲ್ಪೆರೆ ದಾದಂದು ಗೊತ್ತುಜಿ ಜೀರ್ಣ ಮಂದಿಲ ಕಾಪುಂಡು ತಿಂದಿನ ಪುರ ನಾಲಿಡೆ ಉಂತಿಲಕ ಅಂಚ ಮೇ ಬಿ ಬೇಕರಿದ ತಿಂಡಿ ತಿಂದದ ಮಾಲ್ಪುರಿ ಪುರ ಐಟ್ ಮಸ್ತ್ ಎಣ್ಣೆ ಎತ್ತುಂಡು ಅಲ್ಲ ಅಂಚನ ಅತ್ತು ಗೋಬಿ ತಿಂದದ ದಾದಂದು ಗೊತ್ತುಜಿ ಯಾನ್ ಮೂಲು ಉಪ್ಪು ಮಾತ್ರ ಪಾರ್ದು ಸೋಡ ಸರ್ಬತ್ ಮಲ್ತೊಂದುಲ್ಲ ಪಿದಾಯ್ಡ್ ಪುರ ತಿಕ್ಕೊಂಡತ್ತ ಚೀಪೆ ಸ್ವೀಟ್ ಅಂಚತ್ತು ಎಂಕ್ ಇಂಚ ಉಪ್ಪು ಪಾಡ್ದು ಎಡ್ಡೆ ಆಪುನು ಐಟೆ ನಮಕೊಂಜಿ ಜೀರ್ಣ ಎಲ್ಲ ಕಾಪುನು ಶುಗರ್ ಪಾಡಿ ಕೂಡಲ ಹೆವಿಯೇ ಆಪುನು ಐಟ್ ಜೀರ್ಣ ಆಪುಂಡು ಬಂದು ಎಂಕ ಆಪುಜಿ ಪೂರ ಬಿಡ್ಸೋಡ ನಾನು ಶುರು ಬರ್ತೆ ಎಂಕೆಂದ ಆಪಿನಿ ತಿಂದಿನ ಬರ ನೆಟೆಲ್ಲ ಉಂಟು ಜಪ್ಪುಜಿ ಕಕ್ಕೆ ಗತ್ತಿಲ್ಲ ಕನೆ ಹಾಕುನು ಐಕೆ ಯಾನ್ ಶುರು ಬರ್ತೆ ಬೆಲ್ಲ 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 ಮುರಡಿ ಸರಿ ಮಲ್ಪ ಅದು ಕಾಣ್ತೀನಿ ಬೆಲ್ಲ ಗಿಡ್ಡೆಸ್ ಬರ್ಪುನು ಕಕ್ಕೆರತ್ತಿಲ್ಲ ಕಾಪುನು ಮೊಬೈಲ್ ಬಿಯರ್ ಹಾಪುಜಿ ಒಪ್ಪ ಕೊಟ್ಟ ಏನಾ ಬರ್ಲೆ ಸರಿ ಆತನಾ ಅಕುಲ್ ಮಾಡ್ತಿಲ್ಲ ಕನ ಆತದ ಎಣ್ಣ ಇಂದು ಖಾಲಿ ಉಪ್ಪು ಚೀತೆಜ್ಜಿ ಇನಿತ ದಿನ ಎನ್ನ ಪೊರ್ಲುಡೆ ಪೋಂಡು ಈ ವ್ಲಾಗ್ನ ಇಡೆಗೆ ಮುಗಿಪ್ವೆ ಎಲ್ಲದ ವ್ಲಾಗ್ ತಿಕ್ವೆ ಬಾಯ್.